ಲಪ್ಪುಗನ. ಹಾ, ಲಪ್ಪುಗ. ಜಾಗೇರ ಟೆಕ್ಕರೆ ಬೈದೇರು ಲಪ್ಪೆರೆ, ಜಾಗೇರ ಟೆಕ್ಕರೆ ಬೈದೇರು ಲಪ್ಪೆರೆ, ಜಾಗೆದಗುಲು ಬನ್ನಾಗ ಮಾತ ಒತ್ತಾರೆ. ಜಾಗೇರ ಟೆಕ್ಕರೆ ಬೈದೇರು ಲಪ್ಪೆರೆ, ಜಾಗೆದಗುಲು ಬನ್ನಾಗ ಮಾತ ಒತ್ತಾರೆ. ರೋಹನ್ ಪ್ರೊಡ್ಯೂಸರ್ ಮಂದಿನ, ನಮ್ಮ ಹೆಚ್ಚಿನ ಕೃಷ್ಣ ನಾಯಕ್ ಡೈರೆಕ್ಷನ್ ಮಂದಿನ ರಡ್ಡ್ ಎಕರೆ ಅಂದಿನ ಈ ತುಳು ಮೂವಿ 100 ದಿನ ಕಲ್ತದ್ದು. ಅಕುಲ್ಲ ರಡ್ಡ್ ಎಕರೆ ಜಾಗ ಅಂತ ನೋಡಿ ಬಂದದ್ದು. ಶುಭಾಶಯ ಕೊಡುವುದು. ರಡ್ಡೆಕರೆ ಶುರು ಶುರುವಾದೊಂದು ದಾದ ಪಂಡಕ ಯಾನು ಎಂಜೋತ ರಡ್ಡೆಕರೆ ಬಿಟ್ಟ ತೂತೆ ಕೃಷ್ಣನಾಯಕನ ಡೈರೆಕ್ಷನ್ ಮ್ಯೂಸಿಕ್ ಇಟ್ಟಿದ್ದಿ ತುಂಬ ನಾನು ತೂಗುತ್ತೆ. ಭಾರಿ ಖುಷಿ ಆಗುತ್ತೆ. ಅನಿತ ಇನ್ನು ಬಿಟ್ಟು ಕ್ರಿಕೆಟ್ ಎಂತ ಕೊಂಡು ಅವೇ ರೀತಿ ಐಟ ಜಾಸ್ತಿ ಪವರ್ ಪಡೆದು ರಡ್ಡೆಕರೆ ಐಟ ಜಾಸ್ತಿ ಪವರ್ ಪಡೆದು ಎಲ್ಲ ತೊಂದಿಲ್ಲ. ಐಟ ಬೇತೆ ಬೇತೆ ದೇಶಗಳು, ಬೇತೆ ಬೇತೆ ರಾಜ್ಯಗಳು ಕೂಡ ಎಲ್ಲೆಲ್ಲೂ ಪವರ್ ಪಡೆದು ಅದು ಆರೈಕೆ ಬಂದಿಲ್ಲ. ನಮಸ್ಕಾರ. ಭಾರಿ ಸಂತೋಷದ ವಿಷಯ. ಒಂಜಿ ಕಾಲೊಡು ತುಳು ಸಿನಿಮಾ ನಮ್ಮ ತುಳುನಾಡುಡ್ದು ರಿಲೀಸ್ ಆದ ಬೇತೆ ಕಡೆಗೆ ಪೋವೊಂದಿತ್ತು. ಇತ್ತೆ ನಮ್ಮ ವಾಮಟ್ಟೊಗು ಹುಟ್ಟುದಂತ ಬಂದಾಗ ಬಿದೈ ದೇಶೋಡು ರಿಲೀಸ್ ಆದ, ಬಿದೈದ ರಾಜ್ಯೋಡು ರಿಲೀಸ್ ಆದ, ಇತ್ತೆ ನಮ್ಮ ನಾಡು ತುಳು ಸಿನಿಮಾ ಒಂಜಿ ರಿಲೀಸ್ ಆಗಿನ ಆ ಒಂಜಿ ಉತ್ಸಾಹ, ಸಂತೋಷ ಭಾರಿ ಖುಷಿ ಕೊಡ್ಬೋದು. ನೆಕ್ಸ್ಟ್ ಮುಖ್ಯವಾದ ನಮ್ಮ ಹೆಚ್ಚಿನ ಮಲ್ಪೊಡು ಬಂದಾಗ ತುಳುವೆರಾಯಿನ ನಮ ಈ ತುಳು ಸಿನಿಮಾದ ಗೆಂದವಳು. ಬೇತೆ ನನ್ನ ಕೈಟ್ಟಿದ್ದಿ, ತುಳುವೆರ ಕೈಕೊಂಡು ಅಂಚಾಡು ತುಳುನಾಡಿನ ನನಲಾತ್ಮ ಸಿನಿಮಾಲು ಆವಡೊಂದು ಪಡೆದು ರಡ್ಡೆಕ್ರೆ ಎಟ್ಟೆ ಸಿನಿಮಾ ಅಂತ ತೋಜಿದ್ದು ಬರಡೊಂದು ಪಡೆದು ನನ್ನ ಆಶೀರ್ವಾದ. ಮಾತ್ರೆಗೆ ನಮಸ್ಕಾರ. ಸೊ ರಡ್ಡೆಕ್ರೆ ಸಿನಿಮಾದ ಮಾರ್ಕೆಟ್ನೆಲ್ಲ ಸಪೋರ್ಟ್ ಮಾಡಿ ಆಶೀರ್ವಾದ ಮಾಡಿ. ನಿಮಗೆ ಖುಷಿ ಆದಾಗ ನಿಕ್ಲು ನಿನ್ನ ಅಂಚನೆ ಹಾರ್ಟ್ಫುಲ್ ಆದ್ ನಿಕ್ಲು ಈ ಪೊರ್ಲುದ ವಿಶ್ ಮಲ್ತಂದೆ ಎಂಕ್ಲೆಗ್ ಅವು ಖುಷಿ. ಆ ಫಿಲ್ಮ್ ಖುಷಿ, ಆ ನಿಕ್ಲ ಮೋನೆ ಕೊಡುದು ಸಿನಿಮಾ ಆನಾಗ ನಿಕ್ಲು ಏತ್ ಖುಷಿಗ್ ಪೂರ ನಿಕ್ಲೆ ತೆರಿಪೊಡೆ, ನಿಕ್ಲೆಗ್ ಅವು ಲೆಕ್ಕಾಚಾರ. ಸೊ ನಿಕ್ಲೆ ಖುಷಿ ಆಪುಂಡು ಪನ್ಪಿನ 100% ಭರವಸೆ ಉಂಡು. ಎಂಕ್ಲ ನಾಲ್ನೇ ಪ್ರೀಮಿಯರ್ ಶೋ ದಿನ ಮಾತರಿಗೆ ಸೂಪರ್ ಧನ್ಯವಾದ ಕೊರೊಂದು ನಾನು ಸಿನಿಮಾ ಸ್ಟಾರ್ಟ್ ಮಾಡ್ತೇನೆ. ಯಾನೇ ರಾತ್ರಿಯೊಂದಿಜ್ಜಿ, ಕಾರು ನೆಲಟು ಉಂತೊಂದಿಜ್ಜಿ, ಲವ್ ಒಂದು ಪನ್ಪಿನಿ ಉಂದಕೇನ. ಕಣ್ಣೊವೆನ ತೂ ಒಂದುಂಡು, ಮನಸ್ಸು ಓಲಾ ಪೋವೊಂದುಂಡು, ಮೋಕೆಡು ಮಾತೆರೆಗ್ ಇಂಚನ. ನನದಾಯಿ ಅನುಮಾನಾಯ ನಿನ್ನಾಲಿಂದು, ದಿನ ರಾತ್ರಿಯನ್ನು ಸುಲಭ ಮಿಕ್ಕಿ ಬಂದ ಕತೆ ಕೊಂಚಿ ಕ್ಲೈಮ್ಯಾಕ್ಸ್ ಶುರುವಾಡ. ಇನಿದಾನೆ ಕುಸ್ಕೊಂದುಂಡು, ಮನಸ್ಸೆನ್ನ ಅಸ್ಕೊಂದುಂಡು, ಆಲನನ್ನು ತೂಯಿನ ಬೆರಿಕೆ ಯಾಂಬೂರಿಯ ಮೋಕಿದ ಗುರಿಕೆ ತೆರಿಯಂದ ಪೋಯ ಮಲ್ಲಾಯ. ಇನಿದಾನೆ ಕುಸ್ಕೊಂದುಂಡು, ಮನಸ್ಸೆನ್ನ ಅಸ್ಕೊಂದುಂಡು, ಇನಿದಾನೆ ಕುಸ್ಕೊಂದುಂಡು, ಮನಸ್ಸೆನ್ನ ಅಸ್ಕೊಂದುಂಡು, ಇನಿದಾನೆ ಕುಸ್ಕೊಂದುಂಡು. ರಡ್ಡೆಕ್ರೆಡ್ ಕಾಮಿಡಿ ಮಾತ್ರ ಅತ್ತು, ಕೆಲವು ಪೆಟ್ಟುಲ ಉಂಡು. ವಿಸ್ಮಯನ್ನೇ ಒಂದು. ಇನಿದಾನೆ ಕುಸ್ಕೊಂದು ಗುರಿಕೆ ತೆರಿಯಂದೆ ಪೋ ಇನಿದಾನೆ ಕುಸ್ಕೊಂದು ಒಂದು ಎಕ್ಸ್ಪೆಕ್ಟೇಷನ್ ಇತ್ತು ರಡ್ಡ್ ಎಕರೆ ಇಂಚೆಪ್ಪು ಒಂಚೆಪ್ಪು 100% ಅವೇನು ವಿನಾಯಕ್ ಬೊಕ್ಕ ಹೋಲ್ ಟೀಮ್ ಎಂಕ್ಲೆ ಕೊಡ್ತಿರೋದು ಟೋಟಲಿ 2 ಗಂಟೆ ಭಾರಿ ಎಂಜಾಯ್ ಮಾಡ್ತಾರೆ. ದಯವಿಟ್ಟು ಮಿಸ್ ಮಾಡ್ತಾ ನೋಡ್ಚಿ ಫಸ್ಟ್ ವೀಕ ಸಿನಿಮಾ. ಸೂಪರ್ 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 ಮಸ್ತ್ ಖುಷಿ ಆಗೋದು ದಾಯ ಪಾತ್ರೆ ಗೊತ್ತದೆ ಪೂರ ಬಲವಲ್ಲ ವ್ಯಕ್ತಿ ನಡುಟು ಉಂಟಾದರೆ ಮಕ್ಕಳ ಖುಷಿ ಆಗ್ತದೆ. ಅಂಚಾದ ಕೂಡ ನಿಜವಾದ ಅಕ್ಕೆಲ್ಲ ಕೇಳೋಣ ಏನ ಬಟ್ ಯಾನ್ ಪಾತ್ರೆ ಬಟ್ ಜನಗಳಿಗೆ ಮಸ್ತ್ ಖುಷಿ ಆಗ್ತದೆ. 2 ಎಕರೆ ಸಿನಿಮಾ ದಯಮಾಡಿ ಥಿಯೇಟ್ರ್ ಬತ್ತು ಕೂಲೆ ಸಿನಿಮಾನೇ ಥಿಯೇಟ್ರ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ. ಈ ಸಿನಿಮಾ 100 ಡೇಸ್ 200 ಡೇಸ್ ಬಲಿ ಕೂಡ ನಾನು ನಿಖಲ್ ಮೇನ್ ರೀಸನ್ ಆಗ್ತದೆ. ಮಾತರಿಗಳ ನಮಸ್ತೆ, ನಾನು ವಿಸ್ಮಯ ವಿನಾಯಕ್. ಇನಿ ರಡ್ಡ್ ಎಕರೆದ ಫಸ್ಟ್ ಪ್ರೀಮಿಯರ್ ಶೋ ಎಂಕ್ಲ ಭಾರತ್ ಸಿನಿಮಾಡು and and very successful and ಮಾರಿ ಖುಷಿ ಅಂತ ಪಂಡ ಮಸ್ತ್ ಜನ ಸೇರಿತ್ತೇರು. ಖಾಲಿ ರಡೇರು ಖಾಲಿ ಆ್ಯಂಡ್ ಬಾಕಿ ಇತ್ತು ಎಂಕಲ್ಲ ಆ್ಯಂಡ್ ಐಟ್ಲ ಆಲ್ಮೋಸ್ಟ್ ಇತ್ತೇರು. ಸೊ ಭಾರಿ ಖುಷಿತ ವಿಚಾರ, ಜನಕುಲು ಬೈದಿನ ಬೈದಿನ ಜನಕುಲು ಎಂಚ ಎಂಜಾಯ್ ಮಂತೇರು ಪನ್ಪು ನಾವು. ಸೊ ಒಂಜಿ ಮೂವಿ ಮೇಕರ್ನಕ್ಲೆಗ್ ಅವೇ ಇಂಪಾರ್ಟೆಂಟ್ ಆದುಪ್ಪುಂಡು. ಸೊ ಮಾತೆರ್ಲ ರಿಯಲಿ ಹಾರ್ಟ್ಫುಲ್ ಆದ್ ಎಂಜಾಯ್ ಮಲ್ತೇರು ಆ್ಯಂಡ್ ಬಂಜಿ ನಿಲಿಕೆ ತೆಲ್ತೇರು ಆ್ಯಂಡ್ ಒಂಜಿ ಆತ್ ಮೆಸೇಜ್ನ ಇಲ್ಲಡೆ ಕೊನೆಯರು ಎಂಕಲ್ಡ ಒಂಜಿ ಫೀಡ್ಬ್ಯಾಕ್ ಕೊರಿಯರ್. ಸೊ ಎಂಕ್ಲೆಗ್ ಆತಿ ಯಾವು. ಸೊ ಮೂವಿ ಮೇಕರ್ಸ್ನಕ್ಲೆಗ್ ಸದ್ಯ ಎನ್ನ ಟೀಮ್ ಆ್ಯಂಡ್ ಹೋಲ್ ರಡ್ಡ್ ಎಕರೆ ಟೀಮ್ ಮಾತಾ ಕುಡ್ಲದ ಜನಗಳ ಒಂಜೇ ರಿಕ್ವೆಸ್ಟ್ ಆ್ಯಂಡ್ ಮಾತಾ ಚಾನಲ್ದ ಮಾತಾ ಮೀಡಿಯಾದ ಕಳ್ಳಲ್ಲ ಮೂವಿ ಎಡ್ಡೆ ಬೈದನೆ ಪನ್ಪುನ ವಿಷಯ ಒಂಜಿ 10 ಜನಟ ಪಲ್ಲೆ ವಿದ ಸಕ್ಸಸ್ಗೆ ಮಾತಿರ್ಲ ಕಾರಣಲೆ and thank you, thanks a lot. ನಮಸ್ಕಾರ ಮಾತಿರಗಲ, ಯಾ ನವೀನ್ ಪಟೇಲ್ ನಿಕ್ಲೇಡ್ದಾತಿನ ಕುಸಲ್ದರಸೆ. ಎಂಗುಲು ರಡ್ಡೆಕ್ಕರೆ ಸಿನಿಮಾದ ಪ್ರೀಮಿಯರ್ ಶೋಸ್ ಬೈದ ಮಾತಿರಲ್ಲ ಮಸ್ತ್ ಖುಷಿ ಆತನು. ಮಾತಿರ ನಮ್ಮಲ್ಲಿ ತಿಳಿಕೆ ಆತನು ಒಂಜಿ ನೀಟ್ ಸಿನಿಮಾ ಬಣ್ಣದ ಮಾತಿರಲ್ಲ ಪನೊಂತೀರು ಮಾತಿರಲ್ಲ ಖುಷಿ ಆತನು. ದಯಮಲ್ತದ ನಿಕುಲು ಎಂಗಲ್ನ ಮೋಕೆದ ವಿ4ದ ಮಾತಾ ವೀಕ್ಷಕರಿಗೆ ಉಡಲ್ದಿನ ಸೊಲ್ಮೆ ಸಂದ ಒಂದಲ್ಲ ಈ ಸಿನಿಮಾನು ತೂಲೆ ನಿಕ್ 100% ನಿಗ್ಲೆ ಎಂಟರ್ಟೈನ್ಮೆಂಟ್ ನೆಟ್ ತಿಕ್ಕುಂಡು. ಬೊಕೊಂಜಿ ಆಸೆದೊಟ್ಟಿಗೆ ಸಾಂಸಾರಿಕ ಒಂಜಿ ಮೆಸೇಜಿಲುಂಡು ನೇನು ತೂವೋಡು. ರಡ್ಡೆಕ್ಕರೆ ವಿನಯರ್ ನಿರ್ದೇಶನ ಮಂತಿನ ಅಂಚನೆ ಸಂದೀಪ್ ಸಂದೇಶ್ ಬಂಗೇರ ನಿರ್ಮಾಪಕತ್ತೋಡು ಈ ಸಿನಿಮಾ ಎಡ್ಡೆ ರೀತಿಡು ಮೂಡ್ದು ಬೈದನು. ದಯಮಂತ್ ಈ ಸಿನಿಮಾ ತೂಲೆ ನೇತ ಮಜಂದೆ ತೊಲ್ಲೆ. ನಮಸ್ಕಾರ ಮಾತ್ರೆಗೆ. ಮಾತೆರೆಗ್ಲ ನಮಸ್ಕಾರ. ಇನಿ ಕುಡ್ಲದ ಪ್ರೀಮಿಯರ್ ಶೋ ಆತಂಡು, ಹೌಸ್ ಫುಲ್ ಇತ್ತಂಡು ಶೋ. ಅಂಚನೆ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಸಿಕ್ಕಂಡು ಎಂಕ್ಲೆಗ್. ಸೊ ಎಂಕ್ಲೆ ಎಕ್ಸ್ಪೆಕ್ಟ್ ಮಂತಿನಿರ್ಲ ಡಬಲ್ ಎಡ್ಡೆ ರೆಸ್ಪಾನ್ಸ್ ಸಿಕ್ಕಂಡು. ಸೊ ಮಸ್ತ್ ಖುಷಿ ಆವೊಂದುಂಡು. ಒಂಜಿ ಡಿಫ್ರೆಂಟ್ ಸ್ಟೋರಿ, ಒಂಜಿ ಡಿಫ್ರೆಂಟ್ ಕಾಮಿಡಿ, ಒಂಜಿ ಎಂಚಿನ ಮೂವಿನ ಎಕ್ಸೆಪ್ಟ್ ಮನ್ಪೇರ ಅತ್ದ ಎಂಚ ಎಂಕ್ಲೆಗ್ ಒಂಚೂರು ಪೋಡಿಗೆ ಇತ್ತಂಡು. ಬಟ್ ಇನಿ ಆಡಿಯನ್ಸ್ನ ರೆಸ್ಪಾನ್ಸು ನಾಗ ಫುಲ್ ಹೆಂಗೆ ದಾದ ಪನೋಡ್ ಸತ್ಯ ಗೊತ್ತಾಂದಿಜ್ಜಿ, ಮಸ್ತ್ ಖುಷಿ ಆವೊಂದುಂಡು. ನ ಮೂವಿ 10th ನಮ್ಮ ಮಾತ ನಿಯರೆಸ್ಟ್ ಥಿಯೇಟರ್ ರಿಲೀಸ್ ಆಯಿರಂಡು. ಮಾತಿರ್ಲ ಬಲೆ ಮೂವಿ ತೂಲೆ ಎಂಕಲ್ನ ಇಡೀ ಟೀಮ್ಗೆ ಸಪೋರ್ಟ್ ಮನ್ಪ್ಲೆ ಅಂತ ಬಂದಕ್ಕೆ ಏನೊಂದಿಲ್ಲ. Thank you. ಇನ್ನು ಈ ಪ್ರೀಮಿಯರ್ ಶೋದು ಭಾರಿ ಖುಷಿ ಆವೊಂದುಂಡು, ಕ್ರೌಡ್ ಜನಗಳ ರೆಸ್ಪಾನ್ಸ್ ಭಾರಿ ಖುಷಿ ಆವೊಂದುಂಡು. ಒಂಜರ ವರ್ಷದ ಹಾರ್ಡ್ ವರ್ಕ್ ಅಂತ ಪನೊಲ್ಲಿ ಮಸ್ತ್ ಸ್ಟ್ರಗಲ್ ಬೈದ ಇವನ್ ವಿನಾಯಕ್ ಆಡ್ ಏನ ಟೀಮ್ ವರ್ಕ್ ಆಡ್ ಪೂರಿಯಲ್ಲ ರಾಕೇಶ್ ಪೂರಿಯಲ್ಲ ಸೇರ್ದು ಒಂಜಿ ಒಂಜರ ವರ್ಷದ ಡ್ರೀಮ್ ಫುಲ್ಫಿಲ್ ಆವೊಂದು ಒಂದು ಖುಷಿ ಆವೊಂದುಂಡು. ಇನ್ನಿತ ಕ್ರೌಡ್ ಸ್ಪೆಷಲಿ ಪ್ರೀಮಿಯರ್ ಶೋ ರೆಡ್ ರೆಸ್ಪಾನ್ಸ್ ಬರೋದುಂಡು. ಅವೇ ಎಲ್ಲಂಜಿ 10th Friday ದಾನಿ ಪೂರ Udupi, Mangalore, Karkala, Moodbidri all over 14 centre release ಆವೊಂದುಂಡು. ಐಕ್ಲ ಇಂಚಿನ ಬತ್ತದು ಮಾತೆರ್ಲ ಸಪೋರ್ಟ್ ಮಲ್ಪೊಡು ಕೇನೊಂದುಲ್ಲ. ಬ್ರೋ ಪಿಕ್ಚರ್ ತೂವರೆ ಬಲೆ ಬ್ರೋ, ಪಿಕ್ಚರ್ ಎಡ್ಡೆ ಉಂಡು ಬ್ರೋ. ನಿಕುಲು ಎನ್ನಾರ್ದೆ ಅಂದ ದಾಗಿಂಚ ಪಾತೆರೊಂದುಲ್ಲ ಅಂದ ಅವು ಫಿಲ್ಮ್ ತೂಂಡ ಮಾತ್ರ ನಿಕಲೆ ಗೊತ್ತಾಪಿನಿ. ಅಂಡ ಬ್ರೋ ಆ್ಯಂಡ್ ಸಿಸ್ಟರ್ ಮಾತೆರ್ಲ ಬಲೆ ರಡ್ಡೆಕ್ರೆ ಅಂತುಲೆ. ಫಾರ್ the first time ನಾನು ಆ್ಯಕ್ಟಿಂಗ್ ಮಲ್ಪರೆ ಟ್ರೈ ಮಲ್ದೆ, ಆ್ಯಕ್ಟಿಂಗ್ ಮಲ್ದೆ ಅಂತ ಪನ್ಪುಜಿ, ಟ್ರೈ ಮಾತ್ರ ಮಲ್ದಿ ನಾನು. ಅವು ಸರಿ ಆತ ನಿಜ ಅಂತ ಊದು ರಿವ್ಯೂಸ್ ಕೊರ್ಲೆ. ಅಂಚೆನೆ ರಡ್ಡೆಕ್ರೆ ಪನ್ಪಿನ ಒಂಜಿ ಮೂವಿ ಎಂಚಿನ ಉಂಡ ಎಂಚ ಉಂಡೊಂದು ಎಕ್ಸ್ಪೀರಿಯನ್ಸ್ ಮಲ್ಪ್ಲೆ ದಯಪನಾಗ ಇತ್ತೆ ಆಯ್ನ ಪ್ರೀಮಿಯರ್ದಲ್ಲೇ ಕೊಡು ಮಾತಿರ್ನಲ್ಲ ವಂಡರ್ಫುಲ್ ಎಕ್ಸ್ಪೀರಿಯನ್ಸ್ ಇತ್ತು. ನಾವು ಎಕ್ಸ್ಪೀರಿಯನ್ಸ್ ಹಿಂಗೆ ನಿಕಲೆಲ್ಲ ಕೊರಡು ಒಂದು ಆಸೆ ಉಂಡು. ಅಂಚೆ ಅದು ಬ್ರೋ ಆ್ಯಂಡ್ ಸಿಸ್ಟರ್ ಬಲ್ಲೆ ಬ್ರೋ, ತೂಲೆ ಬ್ರೋ, ರಡ್ಡೆಕ್ರೆ ಬ್ರೋ. Thank you. Raddekere super.